ನನ್ನ ಒಂದು ಸಮಯ ಲಾಗ್ ಎನ್ನ ಉಪ್ಪಂದ ಗೈಸ್ ನಮ್ಮ ಮಧ್ಯಾಹ್ನದ ಒಣಸು ಗೋವಾ ಕಿ ಚಾಯ್ ನಂಬರ್ 1 ಗೈಸ್ ಮುಂದೆ ನಮ್ಮ ರೂಮು ಎಡ್ಡೆ ರೂಮ್ ಹತ್ರ ಹೈಫೈ ಉಂಡೆ ಶಾಕ್ ಕಾಣ್ತಾನೆ ಒಡ್ಡದರಟ್ಲ ನಮ್ಮ ಸಬ್ಸ್ಕ್ರೈಬರ್ ದಿಕ್ಕೇಳಿ ಬಂದು ನೀ ಆಯುಷ್ ಹುಷಾರಂತ ಕೊಡ್ತಿರ್ತಂಗೆ ಯಾನ್ ಓಕೆ ತೆಂಕಲ್ನ ಫೀಲ್ಡ್ ಮಲ್ಪಿನಿ ಯಾನ್ ತೆಂಕಲ್ನ ಫೀಲ್ಡ್ ಜನ ಬೇರೆ ಮಲ್ಪೇರು ಪೂರ ರಿಸ್ಕ್ ಬೇಲೆ ಅದ ನಾವು ಪೂರ ಥಾಟ್ ಬರ್ತಾನೆ ನೀಗೆಲ್ಲ ಶೇರ್ ಮಾಡ್ಕೊಂಡು ನಾಡು Hello guys, welcome back to Apura Shravan Vlogs. So guys, finally अंकुली दीपक शेट्रन second trip ಹೋಗುದಿಲ್ಲ ಡ್ರೈವಿಂಗ್ ಟೆಸ್ಟ್ ದ ಪರಕೆ ಸಂದಾರೆ ನಾನು ಏನಾಪುಣ ತೋಡು ಇತ್ತೆ ಒಂದೇ ಬಿಟ್ಟುಲ್ಲ ಅಂಕುಲು 7 ಗಂಟೆಗೆ 10 ಗಂಟೆಗೆ ಕೊಡ್ತೀರಿ ಇಂಕಲು ಆಲ್ರೆಡಿ ಮೂಲಿ ವರ್ಮ ಮುಕ್ಕಾಲಾಂಡು ಇತ್ತೆ ಹೋಗುದಿಲ್ಲ ಇಂಕಲು ಪಿತಣ್ಣ ಚೂಸಾಡ ಇಲ್ಲ ಒಂದು ಫ್ಯಾನ್ ಫಿಟ್ಟಿಂಗ್ ಮಾಡಿ ಬರೀತಾರೆ ನಮ್ಮ ಯಶವಂತ್ ತಿರುಪತಿರ್ತೀರಿ ಚಾರ್ ಫಿಟ್ಟಿಂಗ್ ಮತ್ತು ಫೋನ್ ಮಟ್ಟ ಇಂಕಲು ಒಂದು ಇತ್ತ So guys, finally Deepak Shetrana driving test pass and congratulations ಬರಲಿ ಮಾತಿರಲ್ಲ ಇಲ್ಲಿ ಅಂಚನೆ ಕ್ವಶನ್ ಜಾಸ್ತಿ ಕೇಂದ್ರಿ ದೀಪಕ್ಗೆ ಅಂಡ್ ಓಕೆ ಮಲ್ಲೇಜಿ ಫೈನಲಿ ಪಾಸ್ ಆಗಿ ಸೊ ಗಾಯ್ಸ್ ಇತ್ತೆ ಇಂಕಲು ಕಾಪು ಹೋಗುದಿಲ್ಲ ಕಾಪುಡು ದೀಪಕ್ ಶೆಟ್ರನ ಬರ್ತ್ ಸರ್ಟಿಫಿಕೇಟ್ ಒಂಜಿಗೆ ತಂದ್ರೆ ಉಂಟು ఆయన ಬರ್ತ್ ಸರ್ಟಿಫಿಕೇಟ್ ಅವಲೇ ಉಂಟು ಅವಳಿಗೆ ತಂದ್ರೆ ಉಂಟು ಬಕ್ಕೊಂಜಿ ಏನ ಬಂದಾಗ ಯಾನ್ ನನ್ನ ಒಂದು ಸಮಯ ಲಾಗ್ ಎನ್ನ ಉಪ್ಪಂದಾತು ದಯ ಬಂದಾಗ ಯಾನ್ ಇಂಡಿಯಾ ಸೈಟ್ ಹೆಂಗೆ ಕೊಂಚ ತಿಕ್ಕದಿಲ್ಲ ಮನ ಇಂಡಿಯಾ ಸೈಟ್ ಬೇಲೆ ಸೊ ಅಡೆಗೆ ಹಿಂಗಲು ಆಂಡ ಹೋಗುದಿಲ್ಲ ಕನ್ಫರ್ಮ್ ಆತಜಿ ಯಾನ್ ಕನ್ಫರ್ಮ್ ಆಪುಡ ಇಜ್ಜ ಅಂತ ಹೇಳಿ ಗೊತ್ತಾ ನೆಕ್ಸ್ಟ್ ಪೋ ತೋರಿಸಿದ ಸೀದಾ ಪೋ ಅವ್ರು ಉಂಟದಿಲ್ಲ ನಂಬರ್ ಅಂಚವೇ ಕನ್ಫರ್ಮ್ ಆಯ್ವಾಗ ನನಗೆ ನೆಕ್ಸ್ಟ್ ಲಾಗ್ ಗೊತ್ತಾವ ಏನಂದು ಕನ್ಫರ್ಮ್ ಆಗ ಅನ್ಪನಿಗೆ ಅಲ್ಲ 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 Hello guys, welcome back to a new vlog. Guys, already I'm quite ಬಂದಿದ್ದೆ ನಿಗಲಿ ಯಾನಂಜಿ ಇಂಡಿಯಾದ ಸೈಟ್ ಹೋಗುದಿಲ್ಲ ಬಂದು ಅಂಚೈತೆ ಇಂಕಲ್ ಒಡೆಗೆ ರಾಜ್ಕೋಟ್ ಹೋಗುದಿಲ್ಲ ರಾಜ್ಕೋಟ್ ಯಾನೇನ ಬೆಂಡೆ ನಮ್ಮ ಊರದವರು ಇಲ್ಲೇರಿ ಆಲ್ರೆಡಿ ಆಲ್ಮೋಸ್ಟ್ ನಮ್ಮ ಊರದಾಗಲೇ ಕುಟ್ಲದಾಗ ಕೂಡ 15-20 ಬೇಲೆ ಉಂಟು ಊರುಡು ಅನ್ನ ಇಂಡಿಯಾಡು ಅಂಚೆ ಇಂಕಲ್ ಅಡೆ ಹೋಗುದಿಲ್ಲ ಕಣ್ಣದಪ್ಪದ ಜೋಕಲ್ಲ ಗಾಣೆ ಕಣ್ಣದಪ್ಪದ ಬರ್ತೀನಿ ಮುಲ್ಲೆ ಗಾಣೆ 4 ಗಂಟೆ ಬೇದಾಡ್ದ ಇಲ್ಲ ಇಂಕಲಿಗೆ ಟ್ರೈನ್ ಬತ್ತಿ ನೋಡಿಬಿಡು ಆಜಿ ಕಾಲ ಆತು ಬಂದಾಗ ಅವೇ ಕೂಡ ಆಯಾರು ಮಿಸ್ ಮಲ್ಕೊಡ 15 ದಿನ ಗೈಸ್ ನಮ್ಮ ಮಧ್ಯಾಹ್ನದ ಒಣಸು ಚಿಕನ್ ಬಿರಿಯಾನಿ ನಮ್ಮ ಯಶವಂತರ್ನೊಟ್ಟಿಗೂ ಒಣಸು 110 ರೂಪಾಯಿ ಅಂಡ ಮುರಿಯಸ್ತಿ 100 ರೂಪಾಯಿಗೆ ತಂಡೆ ಒಂದು ಮಾರೆ 10 ರೂಪಾಯಿ ಉಲಾಯ ಮಾಡಿ 10 ರೂಪಾಯಿ ಉಲಾಯ ಮಾಡಿ ಅಲ್ವಿ ಮಲ್ಲೇಜಿ ಕಂಪ್ಲೇಂಟ್ ಮಲ್ದಲ್ಲಿ ಅಂಡ್ ಉಪ್ಪಟ್ ಅಲ್ಪ ಜಿಂದಿಲ್ಲ ಗೋವಾ ಕಿ ಚಾಯ್ ನಂಬರ್ 1 10 rupees only ಮಸಾಲಾ ಡಿ ಅವೇ ಗೋವಾ ಕಿ ಚಾಯ್ ಬಾಬಾ बाबा चाय मिले आपको मैडम 10 ರೂಪಾಯಿ ಮಸಾಲಾ ಚಾ ಪಗಲ್ 20 ಗಂಟೆ ಬರ್ಮಿ 10 ರೂಪಾಯಿ ಮಸಾಲಾ ಚಾ ಒಲ ಸಿಕ್ಕದಲ್ಲಿ ಗೋವಾ ರೊಟ್ಟಿಗಳು 10 ರೂಪಾಯಿ ಬರ್ರೆ ಫುಲ್ಲು ಗ್ರೀನರಿ ಫುಲ್ಲು ಗ್ರೀನರಿ ಗೋವಾ ಲಾಯ್ಕೊಂಡು
ಗೈಸ್ ಮುಂದೆ ನಮ್ಮ ರೂಮು ಎಡ್ಡೆ ರೂಮ್ ಹತ್ರ ಹೈಫೈ ಉಂಟು ಕಲೆಗೆ ದಾಲ ತೊಂದರೆ ಇಜ್ಜಿ ನನ್ನ ಬೇರೆ ತೂಡಾತಿ ಬೇರೆ ತುಂಬ ಮಾತ್ರ ಒಟ್ಟರಾಜ್ ಬೇರೆ ಮೂಲ ಎಂಕಲ್ ಒಟ್ಟು ಜನ ತಲೆಂದ ನಮ್ಮ ಯಶವಂತೇರು ಎಂಕಲ್ ಈ ರೂಮ್ ಮೂರು ಜನ ಇಲ್ಲ ಎಂಕಲ್ ಒಟ್ಟು ಬೈತಾ ಬರಿತ ರೂಮ್ 4 ಜನ ಉಳ್ಳೇರು. ಹಲೋ ಗಾಯ್ಸ್, ಸೊ ಫೈನಲಿ ನಾನು ರಾಜ್ಕೋಟ್ ಒಂದು ಬಂದಿದ್ದೇನೆ ಈಗಲ್ಡ ರಾಜ್ಕೋಟತ್ತು ವಡೋದರಗೆ ನೀವು ಟಿಕೆಟ್ ಮಾಡ್ತೀನಿ ರಾಜ್ಕೋಟ್ ಅಂದಿತ್ತು ಟಿಕೆಟ್ ಬೆಂಚ್ ರಾಜ್ಕೋಟ್ ನಿಂತಿದ್ದೀನಿ ನಾನೊಂದು ವಡೋದರ ಫೈನಲಿ ಇಂಕ್ಲು ಕಾಂಡೈನಿ ಅರೌಂಡ್ 4:30 ಅಂಚ ಮುಟ್ಟದ ಐದು ಪಕ್ಕ ರೂಮ್ ಬತ್ತಿ ವೆಕ್ಕ ಇಂಕಲ್ ಒಂಜಿ ಒರಂಬೈದಂಚಿ ಸೇಫ್ಟಿ ಇಂಡಕ್ಷನ್ ಇತ್ತು ಅಂಚ ಸೈಟ್ ತಡೆ ಹೋಗಿತ್ತ ಸೇಫ್ಟಿ ಇಂಡಕ್ಷನ್ ಆದ ಐದು ಪಕ್ಕ ಮೆಡಿಕಲ್ ಪರ ಇತ್ತು ಅಪುರಾದ ಬಂದಾಗ ಇತ್ತೆ ಬಯ್ಯ ಆಂಡಿನಿಕ್ಕೆ ಅವೇ ನಾನೊಂಜಿ 10-15 ದಿನ ಇಂಕೆ ಕಂಟಿನ್ಯೂ ಬ್ಲಾಗ್ ಪಾಡ್ರೆ ಆಪುಜಿ ಆಲ್ಮೋಸ್ಟ್ ಮಸ್ಸನ ಗೊತ್ತುಂಡು ಏನೇನೋ ಜಾಬ್ ಮಲ್ಪುನೊಂದು ಇದೇ ಗೊತ್ತುಜ್ಜಿ ಏನಾಗಲೇ ಬಂತೀನಿ ನಾನು ವರ್ಕ್ ಮಲ್ಪುನ ರಿಫೈನರಿ ಫೀಲ್ಡ್ ನಮ್ಮ ಪೆಟ್ರೋಲಿಯಂ ಪುರಪ್ಪು ಮತ್ತೆ ಸೊ ಅಂಚಿನ ಫೀಲ್ಡ್ ಏನು ವರ್ಕ್ ಮಲ್ಪುನ ಪೆಟ್ರೋಲಿಯಂ ಪುರ ಇಂಚ ಮಲ್ಪೇರು ಓನ್ ಪ್ಲಾಂಟೆಡ್ ಮಲ್ಪೇರು ಸೊ ಆ ಸೈಟ್ ಬೇಲೆ ಮಲ್ಪುನು ಮತ್ತೆ ಒಕ್ಕೊಂಜಿ ಬಂದಾಗ ಎಂಕ್ ನಾನು ಇನ್ನಿತ್ತಿಜಿ ಎಕ್ಸ್ಪೆಕ್ಟ್ ಮಾಡಿತ್ತಿಜಿ ನಮ್ಮ ವಡೋದರಡು ನಾನು ಒಣಸ್ ಮಲ್ತಿದ್ದೆ ಬಂದಾಗ ಎಂಕಲ್ ಸಬ್ಸ್ಕ್ರೈಬರ್ ಸಿಕ್ಕಿರು ಆರೆ ನಾನು ತೂವನಿತ್ತೀರು 2 ಜನ ಐಟ್ ಒರಿ ಎನ್ನ ಸಬ್ಸ್ಕ್ರೈಬರ್ ಆರೆ ತೂವನಿತ್ತೀರು ಅಂಚಾರು ಯೂಟ್ಯೂಬರ್ ಅತ್ತ ಕಂಡೆ ಇಕ್ಕೆ ಬಂದು ಬಂಡೆ ಶಾಕ್ ಅಂತ ವಡೋದರಡ್ಲ ನಮ್ಮ ಸಬ್ಸ್ಕ್ರೈಬರ್ ದಿಕ್ಕಿರು ಬಂದು ಆರು ಕುಡ್ಲದ ಜನ ನಾನು ಪುದರ ಎನ್ನ ಕೇಂದ್ರ ನೆನಪಿತ್ತು ಇತ್ತು ನೆನಪಿಜ್ಜಿಂಕ್ ಗೈಸ್ ಬಕ್ಕೊಂದು ನಾನು ಮೈಕ್ ಮರಣಿ ಊರುಡುಪ್ಪುನಾಗ ಏನು ಮೈಕ್ ಎತ್ತನಿತ್ತೆ ಆರ್ಡ್ರ್ ಮಲ್ತಿತ್ತೆ ಅಂಚ ಮೈಕ್ ಬೈದಂಡು ಎತ್ತ ಬಗ್ಗೆ ಇದೆಲ್ಲ ಡೀಟೇಲ್ಸ್ ಓಡಿತ್ತು ನಾನು ನೆಕ್ಸ್ಟ್ ಲಾಗ್ ಬಂತೆ ನೆಕ್ಸ್ಟ್ ಏಪಣ್ಣಲ್ಲಿ ಲಾಗ್ ಮಾಡ್ತಿದ್ದೆ ಕೊಂಜಿ ಏನ ಬಂದ ಗಾಯ್ಸ್ ನೀ ಆಯುಷ್ ಹುಷಾರಂತ ಕೊಡ್ದಿತ್ತಂಗೆ ನಾನು ಕಾಂಡೆ ಸೇಫ್ಟಿ ಇಂಡಕ್ಷನ್ ಉತ್ನಾಗ ಪುರಾಣ ಕಾಲ್ ಬರೋದಿತ್ತೇನೆ ನಾನು ರಿಸೀವ್ ಮಾಡ್ತಿದ್ದೆ ರಿಸೀವ್ ಮಾಡ್ತಾರೆ ಆಂಪುಚಿದಾಗ ಅಂಡ ಮಸ್ತ್ ಕಾಲ್ ಬ್ಯಾಕ್ ಬರೋದು ಡೌಟ್ ಅಂಡ ಅದನ್ನ ಅದು ಕೊಡೋದು ಕಾಲ್ ರಿಸೀವ್ ಮಾಡಿದಾಗ ಆಯುಷ್ ಜ್ವರ ಬರೋಣ ಮಂಡೆ ಹೋದಿತ್ತು ನಾನು ಫುಲ್ಲು ಬ್ಲ್ಯಾಂಕ್ ಔಟ್ ಆಯಿತು ಅಂಚ ഞാൻ ഇരുത്തിന് ഇല്ലടിത്തെ അതാത്ത് ചാണ്ട ഇത്തതുലേ ഇല്ലേ ബത്തത് ഓ ഞാൻ ഇനി കാണി മുട്ടിനാത്തി ആണ്ട ഇനി ಅಂಚ ಇಂಕ್ ಅಪರ ಫೋನ್ ಮಾಡಿ ಪನ್ನಾಗ ಹಿಂಗೆ ಶಾಕ್ ಆಂಡವರಲ್ಲಿ ದಾದಾಣ್ಣಂದು ಬೊಕ್ಕ ಬಾಲಿನ ಉಡುಪಿಲೆ ಸಂಪುಂಡು ಹೈಟೆಕ್ ಹಾಸ್ಪಿಟಲ್ ಸಂಪೋದು ಬೊಕ್ಕ ಪ್ರೊಜೆಪಾಯರಿಗೆ ತೊಂದರೆ ಇಜ್ಜಿ ಪೂರ ನಾರ್ಮಲ್ ಉಂಡು ಅಣ್ಣ ಬಾಲೆ ಹೊರಣ್ಣೆ ಮಂಡೆ ಜ್ವರ ಹೊರಣ್ಣೆ ಮಂಡೆ ಮದಿರ್ತದೆ ഞാൻ യൂഷ്വലി ಇದ್ದಲ್ಲ ಓಪನ್ ಅಪ್ ಆರೆ ಬಲ್ಲಿಂದ ಮತ್ತೆ ಸೋಷಿಯಲ್ ಮೀಡಿಯಾ ಇಂಚ ಬಂದಾಗ ಕಾಯಿ ನಮ್ಮ ಹ್ಯಾಪಿ ಫೇಸ್ ಅಂತೂ ಇಷ್ಟ ಮಾಡ್ತು ನಮ್ಮ ಇಂಚೊಲ್ಲ ನಿಗಲಿಗಿಂಚ ನಮ್ಮ ಕಾಮಿಡಿ ಮಲ್ತೊಂದು ಬ್ಲಾಗ್ ಪೂರ ಮಲ್ತೊಂದು ಒಬ್ಬರು ಇಷ್ಟ ಹಾಕೊಂಡು ನಿಗಲಿಗೆ ಅಂಡ ನಮ್ಮ ಆ್ಯಕ್ಚುಲ್ ಲೈಫ್ ಏನು ಚೊಕ್ಕೊಂಡು ಅವು ಓಪನ್ ಅಪ್ ಅಣ್ಣ ಮಾತಾಡಿಕಲ್ಲ ಗೊತ್ತಾಪಿನಿ ಅಂಡ ಮಸ್ತ್ ನಾವು ಓಪನ್ ಅಪ್ ಆಪುಜೇರು ಅಂಡ IT ಯಾನ್ಲವರಿ ഞാൻ ഓപ്പൺ അപ്പ് ആരെ വല്ല ಅಂಡ್ ಇಂಕೆ ರಿಯಲೈಸ್ ಆಪು ನಾನು ಕೆಲವರು ಎನ್ನದು ಮತ್ತೆ ಕೋಡೆ ಪರ ಹೆಂಗೆ ಬಂದಾಗ ಟ್ರೈನರ್ ಆಣನ ಲೈಫ್ ಇದು ಬಂಗ ಪೊಣ್ಣನ ಲೈಫ್లో ಬಂಗನೆ ನಂಗೆ ಖುಷಿಯಾನೆ ಅಲ್ಲ ಆಣನ ಲೈಫ್ ಇಂಚ ಬಂಗ ಬಂದಾಗ ಏನು ಆಣಲು ಎಕ್ಸ್ಟೆಂಟ್ ಎಲ್ಲ ಪೋಪೇರು ನಾವು ಒಂಜಿ ಫ್ಯಾಮಿಲಿನಾಗೆಲ್ಲ ಸಾಂಗ್ ಕೊಟ್ಟನಾಗ ಏತು ಕಷ್ಟ ಬರ್ತಿತ್ತು ಅಂದಾಗ ಯಾನೆ ಟ್ರೈನರ್ ಬಂದಾಗ ತೂಪಿನ ಒರೆಯೋಣ ಒಂಜಿ ಕಲ್ಲು ತುಂಬನ ಆವಾಡು ಏನಾಡಲ್ಲ ಸರಗು ಬರಂಚಿ ಪಾಡ್ನ ಆವಾಡು ಕೆಲವು ಸಿನಾರಿಯೋನ ಎದುರು ಬರ್ತದೆ ಅದು ಹೆಂಗೆ ಮಸ್ತ್ ಫೀಲ್ ಆನದ ಅದನ್ನ ಓಕೆ ತೆಂಕಲ್ನ ಫೀಲ್ಡ್ ಮಲ್ಪಿನಿ ನಾನು ತೆಂಕಲ್ನ ಫೀಲ್ಡ್ ಜನ ಬೇರೆ ಮಲ್ಪೇರು ಪೂರ ರಿಸ್ಕ್ ಬೇಲೆ ಅಲ್ಲ ಅದು ಸೇಫ್ಟಿ ಬೇಲೆ ಮಲ್ಪೊಡೆ ಎಂಕುಲು ಅಂದ ಎನಿ ಟೈಮ್ ರಿಸ್ಕ್ ಉಪ್ಪುಜಿನ ಇಚ್ಚಿ ಐಕೆ ಆತೆ ಸೇಫ್ಟಿ ಇಪ್ಪುಂಡು ಐಕೆ ಸೇಫ್ಟಿ ಇಂಡಕ್ಷನ್ ಪೂರ ಮಲ್ಪುಂಡು ಐಕೆ ಮಲ್ಪುನು ಪನ ಏನೊಪ್ಪುಂಡು ಎಂಚೊಪ್ಪುಂಡು ಇವು ಎಂಚ ಅವೇನು ತಪ್ಪವಲಿ ಸೇಫ್ಟಿ ಟೆನ್ಷನ್ಗಳು ಬೇರೆ ಮಲ್ಪೊಲಿ ಸೊ ಐತ ಬಗ್ಗೆ ಒಂದು ಪೂರ ಕೊಡ್ಪೇರು ಆಂಡಲ್ಲ ಇನ್ಸಿಡೆಂಟ್ ಆಪುಂಡು ಒಂಜಿ ಏಪಣ್ಣಲ್ಲ ಆಪುಂಡೆ ಆತ ರಿಸ್ಕ್ ಆಂಡಲ್ ಬೇಲೆ ಮಲ್ಪೇರು ಒಂಜಿ ಫ್ಯಾಮಿಲಿಗಾಗಲ್ಲ ಎಂಕಬೇ ಅವು ದಾದ ನಾವು ಪೂರ ಥಾಟ್ ಬರ್ತನೆ ನಿಗೆಲ್ಲ ಹೆಂಗೆ ಶೇರ್ ಮಲ್ಕೊಂಡು ಆಂಡು ಇನಿ ನಾನು ಓಪನ್ ಅಪ್ ಬಂದಿರ್ತೀನಿ ಇನಿ ಆಯ್ತ ಬಗ್ಗೆ ಓಪನ್ ಅಪ್ ಏಪನ ಓಡಾಡೋದು ಏನಿರುತ್ತೆ ಅಂಡ ಸೋಷಿಯಲ್ ಮೀಡಿಯಾ ಇಂಚ ಬಂದಾಗ ನಿಗಲಿ
ರಡ್ಡು ವೇಟ್ಲು ಒಪ್ಪುಂಡು ಪಂಡ ಕೆಲವರು ಪಾಸಿಟಿವ್ ಆದ್ಲಾಗಿದ್ದಾನೆ ಕೆಲವರು ನೆಗೆಟಿವ್ ಆದ್ಲಾಗಿದ್ದಾನೆ ನಾವು ಕಮೆಂಟ್ ಎಲ್ಲ ಅಂಚಿನ ಪುನಗಲ್ನ ನೆಗೆಟಿವ್ ಆದ ಕೆಲವೆಲ್ಲ ಕಮೆಂಟ್ ಅಂಡ ಆ ಪೂರ ಏನರ ಬರಲಿ ಎಂದರ ಬರಲಿ ಕಾಂಡು ಇಫೆಕ್ಟ್ ಆಪುಂಡೆ ಪ್ರತಿಯೊರೆಗ್ಲ ನಮ್ಮಲ ಮನುಷ್ಯನೇ ಏರ್ಲಿಕ್ಕೆ ನೆಗೆಟಿವ್ ಕಮೆಂಟ್ ಪಾಡ್ನಾಗ ನಮ್ಮ ಇಫೆಕ್ಟ್ ಆಪುಂಡೆ ಅವು ಎನ್ನೆಲ್ಲ ಕಾವಾಡು ಏನಾಡ್ದು ಮಸ್ತ್ ಕಷ್ಟೋಡು ಏರ್ಪುರ ಮಸ್ತ್ ಬೆನೊಂದುಲ್ಲೇರು ಆ ಪೂರ ಆಣುಲೆಗ್ಲ ಹ್ಯಾಟ್ಸ್ ಆಫ್ ಅಂತೀನಿ ನಾನು ಅದನ್ನ ಫ್ಯಾಮಿಲಿಗೋಸ್ಕರ ಆಗುಲು ಎತ್ತು ಕಷ್ಟ ಬರ್ತಾರೆ ಇತ್ತು ಪಿದೇವ್ರು ನಮ್ಮ ಬಂತೀನಿ ಪಿದೇವ್ರು ಇರಾಗುಲು ಪಿದೇವ್ರು ಬೆನ್ಪೇರು ಅಂಚ ಇಂಚ ಪೂರಗೆಲ್ಲ ಖುಷಿ ಅವು ನನ್ನ ಪಿದೇವ್ರು ಹೋಗ್ಲಿ ಎತ್ತು ಕಷ್ಟೋಡು ಬೆನ್ಪೇರು ಏನ ಮಲ್ಪೇರೋ ಇರಲಿ ಗೊತ್ತು ಖುಷಿ ಊರು ಬಂದಾಗ ಪಿದೇವ್ರು ಬತ್ತೆ ಅಂಚ ಇಂಚ ಸೋಬೇದ ಅದನ್ನ ಕೊಂಚವು ಏ ಪೊಡಿಂಚನ ನೋಡು ಓಪನ್ ಅಪ್ ಆಗೋಡು ಹೆಂಗೆ ಮಸ್ತ್ ಫೀಲ್ ಆಗ್ತದೆ ನಾನು ಓಪನ್ ಪೆನ್ ಕೂಡ ಬಂದಿಜಿ ಇನಿ ಐತೆ ಬಗ್ಗೆ ಓಪನ್ ಅಪ್ ಆಯ್ನಿ ಓಕೆ ಈಗೆಲ್ಲ ಇಂಕ ಇದು ಸಪೋರ್ಟ್ ಮಾಡ್ತೀನಿ ಮತ್ತು ಥ್ಯಾಂಕ್ ಯು ಯೂಟ್ಯೂಬಿಗೂ ಮತ್ತು ಯೂಟ್ಯೂಬ್ ಹೆಂಗೆ ಕಂಟಿನ್ಯೂ ಮಲ್ಪನಿಂದತ್ತು ನಾನು ರೀಸೆಂಟ್ಲಿ ಇನ್ನು ಅದು ನ್ಯೂಸ್ ಬರೋಂಗಿತ್ತು ಅದು ಇಂಕ್ಲ ನಾನು ಯಾನ್ ಮಸ್ತ್ ನೆಗೆಟಿವ್ ಅಂತ ಯಾನ್ ಏನೋ ಇತ್ತೆ ಯಾನ್ ಒಂದು ಗೋಲ್ ಅಚೀವ್ ಮಾಡ್ಕೊಡು ಯೂಟ್ಯೂಬ್ ಯಾನ್ ಯೂಟ್ಯೂಬರ್ ಆಗೋದು ಫುಲ್ ಟೈಮ್ ಹೆಂಗಿತ್ತೆ ಇತ್ತು ನಮ್ಮ ಪಂಪಿನಿ ಫ್ಯಾಮಿಲಿ ಬಗ್ಗೆ ಜೋಕ್ಲಿ ಮುಡ್ದು ದೂರ ಹೋಗ್ತೀನಿ ವೇತ್ಕೊಂಡಲ್ಲ ಒಂಜಿ ಮಸ್ತ್ ಬೇನನೆ ಎರೆಗ್ಲವಾಡು ಯಾನಂದತ್ತು ಎರೆಗ್ಲವಾಡು ಮಸ್ತ್ ಮಂಗನಿ ಕಷ್ಟನೇ ಏನೋದಿತ್ತೆ ಈ ಯೂಟ್ಯೂಬ್ ಅನ್ನ ಇಟ್ಟಾಂಡ ಏಪನ್ನ ಜಾಸ್ತಿ ಫಾಲೋವರ್ಸ್ ಹಾಕೊಂಡು ಏಪ ಜಾಸ್ತಿ ಇನ್ಕಮ್ ಬರ್ರೆ ಶುರು ಹಾಕೊಂಡು ಯೂಟ್ಯೂಬ್ದು ಐಡ್ ಬಗ್ಗೆ ನಾನು ಯೂಟ್ಯೂಬೇ ಕಂಟಿನ್ಯೂ ಮಲ್ಪ ಅನ್ನೋದಿತ್ತೆ ನಾವು ಏಪ ಸಕ್ಸಸ್ ಹಾಕೊಂಡು ಹೆಂಗೆ ಗೊತ್ತಜ್ಜಿ ಅಂಡ್ ಫಾರ್ ಶೋರ್ ಏಪ ಹಿಂಗೆ ಆತ ಇನ್ಕಮ್ ಬರ್ಕೊಂಡು ಯೂಟ್ಯೂಬ್ದು ಐಡ್ ಬಗ್ಗೆ ನಾನು ಫುಲ್ ಟೈಮ್ ಯೂಟ್ಯೂಬರ್ ಹ್ಯಾಪಿನಿ ನಾನು ಡಿಸೈಡ್ ಮಾಡಿದೆ ಏಪನು ಅಪೂರ್ಣ ಅವಾರ್ಡ್ ಏನಿಲ್ಲದಾಗಲ್ಲ ಅವಾರ್ಡ್ ಏನು ಬಂದಿದ್ದೆ ನಾವು ಗೊತ್ತುಜ್ಜಿ ಏಪ ಹಾಕೊಂಡೊಂದು ತೂಕ ಏಪ ಹಾಕೊಂಡೊಂದು ಸೋವೆ ಗೈಸ್ ಇನ್ನಿಕೀತೆ ಇಂಚಿನೇ ಸಪೋರ್ಟ್ ಮಾಡ್ತಾನೆ ಪುಲೆ ഞാൻ വ്ളോഗ് പാരാട് പാടുന്ന കുള്ളാടി ഇത് മുട്ട മസ്ത് സപ്പോർಟ್ ಮಾಡ್ತಾರೆ ಇಂಕ ഞാൻ ಏಪ ನೈಜೀರಿಯಾ ಪೋಯಿ ಬಕ್ಕಲ ನೈಜೀರಿಯಾ ದೂರ ಬಂದಾಗ ಇಂಕ ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ಅಂಚನೆ ಸೌದಿ ಪೋದು ಪುನಗ ಸೌದಿ ಬಂದಾಗ ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ಅಂಚನೆ ನಾನು ನಿಗಲ ಸಪೋರ್ಟ್ ಇಂಚನೆ ಬೋಡು ಇಂಚನೆ ಪಾಡು ಬಂದು ಇಂತೆ ಈ ವ್ಲಾಗ್ ನಾನು ಇಡೀಗೆ ಏನು ಮಾಡ್ತೇವೆ ಹೀಗಿದೆ ಗೈಸ್ ಸಿಗ್ತಾರೆ ನೆಕ್ಸ್ಟ್ ವ್ಲಾಗ್ ಬೈ ಬೈ ಟೇಕ್ ಕೇರ್